ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚಲ್ಲರು ಸಕ್ಕೆಲ್ಲರು ಯಾನಿನಿದಾದ ಗೊತ್ತುಂಡೆ ಸ್ಪೆಷಲ್ ಒಂದು ಏರ್ಲ ಮಲ್ತದುಪ್ಪೇರು ಆಂಡ ಇನಿಯಾನೊಂಜಿ ಟ್ರೈ ಮಲ್ತೆ ಭಾರಿ ಶೋಕು ಬೈದುಂಡು ಭಾರಿ ಶೋಕ್ ಅದು ಭಾರಿ ಎಮ್ಮಿ ಆದುಂಡು ನಿಕುಲ್ಲ ಟ್ರೈ ಮಲ್ಪುಲೆ ಒಂದು ದಾದ ಪನ್ನುಂಡ ನಮ್ಮ ನಾರ್ಮಲ್ ಅದು ಬೂತಾಯಿ ಪುಲಿ ಮುಂಚಿ ತಿನ್ಪ ಬಂಗುಡೆ ಪುಲಿ ಮುಂಚಿ ತಿನ್ಪ ಅವತ್ತಂದೆ ತೇಡೆ ಪುಲಿ ಮುಂಚಿ ತಿನ್ಪ ಈ ಪುಲಿ ಮುಂಚಿಲೇನು ಪೂರಾ ಬಗೆಟ್ಲ ನಮ್ಮ ತಿನ್ಪ ಆಂಡ ನಾರ್ಮಲ್ ನಮ್ಮ ಒಂಜಿ ಕೊಡ್ಡೆ ಮೀನು ಕಜಿಪು ಮಲ್ತದು ತಿನ್ಪ ಬೊಕ್ಕೊಂಜಿ ನಮ್ಮ ಫ್ರೈ ಮಲ್ತದು ತಿನ್ಪ ಆಂಡ ಪುಲಿ ಮುಂಚಿ ಮಲ್ತದು ತಿಂತಿನ ಉಂಡ ಆಂಡ ಇನಿಯಾನು ನಿಕ್ಲೆಗೋಸ್ಕರ ಸೂಪರ್ ಆದು ಒಂಜಿ ಕೊಡ್ಡೆ ಈ ಪುಲಿ ಮುಂಚಿ ಮಲ್ತು ತಚ್ಪೊಂದುಲ್ಲೆ ಉಂದೇನು ನಿಕುಲು ಖಂಡಿತವಾದ್ಲ ನಿಕುಲು ಇಲ್ಲ ಟ್ರೈ ಮಲ್ಪುಲೆ ಭಯಂಕರ ಟೇಸ್ಟಿ ಅದು ಬರ್ಪುಂಡು ದ್ಯಾಪಂಡ ಒಂದು ನಾರ್ಮಲ್ ಅದೊಂದು ಮೀನು ಬಜ್ಜಿ ಚಪ್ಪೆ ಮೀನು ಏತು ಉಪ್ಪು ಪಂಡಲನೆಕ್ ನಾಟೋಜಿ ಆಂಡ ಒಂದು ವರ ನಿಕುಲು ಟ್ರೈ ಮಲ್ತುಲೆ ಮಣದಾನಿಗೆ ಭಾರಿ ಟೇಸ್ಟ್ ಅದಾ ಬೇಯ್ಪಲ್ಲೆ ಫಿಶ್ ಮೀನು ಸೂಪರ್ ಪುನ್ ಭಲೆ ಫಸ್ಟ್ ನಮ ಇನಿ ಐಕ್ ಸಾಮಾನು ಜಪ್ಪರೆ ಪೋಯಿ ಎಂಚ ಬರ್ಪರತೆ ನೊಟ್ಟುಗು ಪಕ್ಕ ಓಲ್ಲ ಸ್ಕಿಪ್ ಮಲ್ಪಡೆ ಈ ವಿಡಿಯೋನು ಪ್ಲೀಸ್ ಮಾತಿರಲ್ಲ ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲೆಗೆ ಇಷ್ಟ ಆದು ಪುಂದೆನ್ವೆ ಒಂಜಿ ಲೈಕ್ ಕೊರ್ಲಿ ದಾದೇ ನಿಕ್ಲೊಂಜಿ ಒಂಜಿ ಲೈಕ್ ಕೊರ್ಲಿ ಬೊಕ್ಕ ಒಂಜಿ ಮಸ್ತ್ ಲೈಕ್ ಅಣ್ಣ ನಿಕ್ಲು ನಿಕಲ ಫ್ರೆಂಡ್ ನಕ್ಲೆಗ್ ನಿಕಲೆ ಗುರ್ತದಕ್ಲೆ ಪೂರ ಒಂಜಿ ವಿಡಿಯೋನು ಶೇರ್ ಮಲ್ಪುಲೆ ಬೊಕ್ಕಲ ನಿಕ್ಲೆಗ್ ಮಿನಿ ಏನಡ ಪಾತೆರ ಉಂಡ ಕಮೆಂಟ್ ಬಾಕ್ಸ್ ಉಂಡತ್ತೆ ಕಮೆಂಟ್ ಮಲ್ಪುಲೆ ಯಾನ್ ನಿಕ್ಲೆ ರೀಪ್ಲೇ ಮಲ್ಪೋಯಿ ಬೊಕ್ಕೊಂಜಿ ದಾದ ಗೊತ್ತುಂಡಿ ನಿಕುಲೇರಲ್ಲ ಹೊಸತ್ ಎನ್ನ ಈ ಲಾಗನ್ ತೂಂದುಲ್ಲರ ಪ್ಲೀಸ್ ಫಸ್ಟ್ ಒಂಜಿ ಸಬ್ಸ್ಕ್ರೈಬ್ ಬಟನ್ ಒತ್ತಲೆ ಓಕೆ ಬಲೆ ಪೋಯಿ ನಮ್ಮ ಸಾಂಜಪುಗ ಪೈ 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 ಮೆತ್ತೆ ಒಂಜಿ ಚಿಟಿಕೆ ಸಾಸಿವೆ ಅರ್ಧ ಟೇಬಲ್ ಸ್ಪೂನ್ ಕೊತ್ತಂಬರಿ 2 ಟೇಬಲ್ ಸ್ಪೂನು ಜೀರಿಗೆ 1 ಟೇಬಲ್ ಸ್ಪೂನ್ ಕರಿಬೇವಿನ ಸೊಪ್ಪು ಒಂಜಿ ಮುಷ್ಟಿದಾತು ಪಾಡೊಂದುಲ್ಲೇನು ಕರಿಬೇವಿನ ಸೊಪ್ಪು ಪಾಡಿನ ಎಡ್ಡೆ ಎರೆ ಪೂರ ಹೇರ್ ಫಾಲ್ ಆಪಿನ ಪ್ರಾಬ್ಲಮ್ ಒಪ್ಪುಂಡು ಅಕಲೆಗ್ ಪೂರ ಒಂತೆ ಈ ಕರಿಬೇವಿನ ಸೊಪ್ಪು ಒಗ್ಗರಣೆ ಸೊಪ್ಪು ಅಂತ ಜಾಸ್ತಿ ಯೂಸ್ ಮಲ್ಪರೆ ಟ್ರೈ ಮಲ್ಪುಲೆ ಮಸ್ತ್ ಎಡ್ಡೆ ಒಗ್ಗರಣೆ ಸೊಪ್ಪು ಅವೇ ಕರಿಬೇವಿನ ಸೊಪ್ಪು ಭಾರಿ ಎಡ್ಡೆ ಇವಾಗ ಹೆಚ್ಚೆಚ್ಚ ಕರಿಬೇವಿನ ಸೊಪ್ಪು ಯೂಸ್ ಮಲ್ಪರೆ ಟ್ರೈ ಮಲ್ಪುಲೆ ಒಂಜಿ ಚಿಟಿಕೆ ಓಂ ಕಾಲು ಪಾಡೊಂದುರ್ಲೆ ನಿಕಲೆಗ್ ಪಾಡುಂಡ ಪಾಡ್ಲೆ ಒಂದು ಎಡ್ಡೆ ಪುರಿಕ್ ಪೂರ ಮೆದುಳ ಪುರಿ ಪನ್ಪೇರತ್ತೆ ಜಂತು ಹುಳ ಪನ್ಪೇರ ಐಕ್ ಕೆಲವರು ಯೂಸ್ ಮಲ್ಪುಜೇರು ನಿಜವಾದ ಈ ಚಲಿತ ಟೈಮ್ ಹಿಡಿತ್ತೆ ಯೂಸ್ ಮಲ್ಪೋಡು ಎಡ್ಡೆ ಟ್ರೈ ಮಲ್ಪುಲೆ ಓಕೆ ಒಂದು ಆಂಡ್ ನಾನು ಸ್ಟವ್ ಆಫ್ ಮಲ್ತೊಂದುಲ್ಲೆ
You know.